ಫಸ್ಟ್ ನಾಲ್ ಗೋಳಿ ಬಜೆ ಬಾಯದಲ್ಲ ಇದ್ದೀವಿ ಒಂದು ಅಗ್ಗೆರೆ ಗೊಂಜಿ ಕಲ್ಕೊಂಡು ನೋಡು. ನಾನು ಆಕಾಶ್ ಅಂದು ನಾನು ಆಕ್ಚುಲಿ ಬೇಸಿಕಲಿ ಮೆಕ್ಯಾನಿಕಲ್ ಇಂಜಿನಿಯರ್. ಯಾನ್ ಕನಿಕಾ ಬಂದು ಉಡುಪಿಡ್ ಬರ್ತೀನಿ IT ಆಸ್ ಯೂಶುವಲ್. ಯಾನ್ ರಶ್ಮಿತಾ ಪಂಡು ಮುಲ್ಪನೆ ಉಡುಪಿಡ್ ಇಪ್ಪುನು ತಿನ್ಪಿನ ಐಟ್ ಯಾಂತೋ ಪರ್ಫೆಕ್ಟ್ಲಿ ವೆರಿ ವೆಲ್. ಯಾನ್ ಸವಿನ್ ಬಂದದು ಮಲ್ಪೇಡ್ದು ಬೈದೆ ಫುಡ್ ಬಂದ ನೀವು ಹೋಟೆಲ್ ಎತ್ತಡಲ್ಲ ಯಾನ್ ಬರ್ಪೆ ಬಂದೆ. ಪ್ಲೇಟ್ ಕಿಂಜ ಬಿಡೋದು. ಓಕೆ ಅರ್ನೇ ತಾಜ್ ಆತಿನತೆ ಗೋಲ್ ಮಲ್ಪನಕ ಎಡ್ ಹೈ ಗೋಲ್ ಮಲ್ಪೊಟ್ಟು ಅಂಡ್ ಅಲ್ಲ ಒಂಜಿ ಕ್ಯೂರಿಯಸ್ ಇತ್ತು ಏನಾಯ್ತು ಅಂದು ಕರಾವಳಿ ಬಂದ್ಪೇರು ಗೋಲಿ ಬಜೆ ಇಸ್ ನಾಟ್ ಅ ಫುಡ್, ಇಟ್ಸ್ ಅನ್ ಎಮೋಷನ್ ಬಂದದು. ಚಾಪ ಅಂದಾಗ ನಮ್ಮ ಊರು ಜಾವನ ಜಾಸ್ತಿ ಬಂದ ಗೊಯ್ಯೋದು ತಿಂತೀರಿ. ಬಾರಿ ಆಯ್ಕೊಂಡು ಮಸ್ತ್ ಹಾಕೊಂಡು ಚೂರ್ ಚಿಲ್ಲಿ ಜಿಂಜರ್ ಚೂರ್ ಜೀರಾ ಪಾಡ್ದೆ ಮುಂಚೆ ಪಾಡ್ದೆ. ಗೋಳಿ ಬಜೆ ಏತ್ ಟೇಸ್ಟ್ ಉಂಡ ಆತೇ ಟೇಸ್ಟ್ ನಮ್ಮ ಚಟ್ನಿ ಎಲ್ಲ ಉಂಟು. ನಮ್ಮ ಮುಲ್ಪನೆ ಮಲ್ದಿನ ಹತ್ತು ಪತ್ತೈದಿನ ಒಂದು ಎಕ್ಸ್ಪೀರಿಯನ್ಸ್ ಮಾಡ್ಬಿಟ್ಟು ಎದ್ದೆತ್ತುಂಡು ನಮ್ಮ ಲೋಕಲ್ ಆತ ಹೆಚ್ಚು ಚಾನಲ್ ಅಂಚದು ಮಸ್ತ್ ಖುಷಿ ಆಯ್ತು ಪಂಡ ತಿಂದು ತಿಂಡ್ರೆ ಒಂದು ಫುಲ್ ದಿನ ಹೊಡೆದಿತ್ತೆ ಆಡ ಆದಿ ತಿಂಡ್ರೆ ಫುಲ್ಲು ಈ ಆದಿ ಗೋಲಿ ಬಜೆದಿಂದ ನಾನು ಸೋತಿನ ಆಗಿದ್ದು ಕೊಡ್ರೆ ಈಗ ಫಸ್ಟೇ ಬಂದ್ಪಟ್ಟ ಬೇಗ ಬಂತ ಜಾಸ್ತಿ ಇದ್ದು ವಾರ. ഞാൻ അഞ്ചപ്പുറ കൗണ്ട് മൽപ്പിച്ച് തിന്നക തിൻപിനെ ഏത് തിൻപൻ പൻ അവ് കേന ജരില്ല അഡ്പുര ഏത് തിಂತಾ ಬಂದು ಎಂಕಿ ಇಲ್ಲ ಪಂತೆ ತಿನ್ನಗ ಪಾತ್ರೆ ಬಲ್ಲಂದ ಏಕೆ ತಿನ್ನಗ ಪಾತ್ರೆ ಜಿಮ್ ಮಂಡಿಗೆ ಹೋಗ್ಕೊಂಡು ಜನಕ್ಕೆ ಬ್ಯಾಡ್ ಪಂಡ ಚಿಕನ್ ತಿನ್ಪಿನ ಚಿಕನ್ ಇಟ್ಟು ಆಲ್ಮೋಸ್ಟ್ ಒಂದು ಪೂರ ಕಾಲ ಆಯ್ತು ಗ್ಯಾರಂಟಿ. ಮಿತ್ತ ಒಂದು ಎಡ್ಡೊಡ್ ತಿಂತ ಈ ಕಡೆ ಅಂಚ ತಿಂತ ಎಣ್ಣೆ ಮೂರು ಇಂಚನೆ ತಿಂತಿನ ನಾನು ಚೂರು ಆಯಿಲಿ ಇಟ್ಸ್ ಯೂಶುವಲ್. ಇನ್ನ ಯಾವ ಜಾಬ್ ಪರ್ಪಸ್ ತಿನ್ಬೇಕು ಡಯಟ್ ಇಡೋದು. ಆಕ್ಚುಲಿ ತಿಂದ್ರೆ ಆಸೆ ಆಗೋದು ಬಟ್ ಬೇಗ ಬೇಗ ತಿಂದ್ರೆ ಆಗಿದ್ವಿ ಅವೇ ಪ್ರಾಬ್ಲಮ್ ಇದೆ. ಬೇರೆ ಕೊಡ್ರಿಗೆ ಅಂತ ಜಾಬ್ ಇದ್ದಿ ಚಿಕನ್ ಇಲ್ಲ ಬರ್ತೆ ಮಸ್ತ್ ಹಾಕೊಂಡು ಟೈಮ್ ಲಿಮಿಟ್ ಉಪ್ಪು ಡೈಲಿ ಬೌಲ್ ಖಾಲಿ ಮಾಡಿದ್ರೆ ಸೊ
ಬಾಯದಲ್ಲಿ 3 ಗಂಟಲು ಉಂಡು ಆಯ್ತಾ. ಒಂದು ಗೋಳಿ ಬಜೆ ಮಸ್ತ್ ಲಾಯ್ಕಿತ್ತು ಕಟಕ್ ಕೊಡ್ತಾರ ಎಂಕಲ್ಲ ಇಲ್ಲದಲ್ಪ ಒಂಜಿ ಬೃಂದಾವನ ಹೋಟೆಲ್ ಬಂದುಂಡು ಅಲ್ಲಿ ಫಸ್ಟ್ ಕ್ಲಾಸ್ ಗೋಳಿ ಬಜೆ ತಿಕ್ಕೊಂಡು ಆಗಲ್ಲ ಆಕ್ಚುಲಿ ಪೂರ ಫುಡ್ಲೆಲ್ಲ ಹಾಕೊಂಡು